Hello friends, Annapurna ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಅನ್ಮೂಲು fruit jam, mix fruit jam ಮಲ್ತೊಂದುಲ್ಲೆ. ಅವು ಎಂಚ ಮಲ್ಪುನಂದು ಮುಲ್ಪ ನಮ್ಮ ಅನ್ನಪೂರ್ಣೆ ಕಿಚನ್ ತೂಕ. ಜೋಕ್ಲೆಗ್ ಜೋಕ್ಲೆಡ್ ಪತಿನ ಮಲ್ಲಗ್ಲೆಗ್ಲ ಜಾಮ್ ಪಂಡ ಮಸ್ತ್ ಇಷ್ಟನೇ. ಅವು ನಮ್ಮ ಬ್ರೆಡ್ ಚಪಾತಿಗೆ ಪೂರ ಎಡ್ಡೆ ಆಪುಂಡು. ಇತ್ತೆ ಮೂಲ್ಯಾನ್ ಐಕ್ ಒಂಜಿ ಕಪ್ ಫುಲ್ ಸೇಬು, ಬೊಕ್ಕ ಒಂಜಿ ಕಪ್ ಪೈನಾಪಲ್, ಅರ್ಧ ಕಪ್ ದ್ರಾಕ್ಷಿ ಉಂದು ಪಚ್ಚೆದ, ಬೊಕ್ಕ ಒಂಜಿ ಅರ್ಧ ಕಪ್ ಕಪ್ಪುದ ದ್ರಾಕ್ಷಿ, ಅವು ಕಪ್ಪುದ ದ್ರಾಕ್ಷಿ ಅರ್ಧ ಕಪ್ ಪೂರ ಬುಡ್ಚಿ, ಬೊಕ್ಕ ಮೂಲು ಪಪ್ಪಾಯ ಒಂಜಿ ಕಪ್, ಬೊಕ್ಕ ಒಂಜಿ ಕಪ್ ದಾಳಿಂಬೆ ದೆತ್ತುಂದೆ. ದಾಳಿಂಬೆ ಆಯ್ನಾತ್ ಕೆಂಪು ಇತ್ತಂಡ ನಮ್ಮ ಜಾಮ್ಲ ಮಸ್ತ್ ಕೆಂಪು ಬರ್ಪುಂಡು. ಎನ್ನ ಮುಲ್ಪೊಂತೆ ದಾಳಿಂಬೆ ದೆತ್ತುಂದೆ ಆತು ಒಂತೆ ವೈಟ್ ವೈಟ್ ಉಂಡು. ತುಲೆ ಇತ್ತೆ ಫಸ್ಟ್ ಆ್ಯಪಲ್ ಪಾಡಿಯ, ಬೊಕ್ಕ ದಾಳಿಂಬೆ ಪಾಡಿಯ, ಇತ್ತೆ ಪಪ್ಪಾಯ ಪಾಡಿಯ, ಬೊಕ್ಕ ಒಂಜಿ ಅರ್ಧ ಕಪ್ ದ್ರಾಕ್ಷಿ ಪಾಡಿಯ ಬೊಲ್ದುದ, ಇತ್ತೆ ನೆಕ್ಸ್ಟ್ ಪೈನಾಪಲ್ ಪಾಡಿಯ. ಬೊಕ್ಕ ಇತ್ತೆ ಈ ಕಪ್ಪು ದ್ರಾಕ್ಷಿನ ಆ ಪಚ್ಚ ದ್ರಾಕ್ಷಿಡು ಐಟ್ ಮಧ್ಯದಾಲ ಬಿತ್ತು ಇಜ್ಜಾಂಡು, ಈ ಕಪ್ಪು ದ್ರಾಕ್ಷಿಡು ಬಿತ್ತು ಉಂಡು ಬೀಜ. ಆ ಬೀಜ ನಮ್ಮ ದೆತ್ತು ಪಾಡೋಡು, ಇಜ್ಜಿಂಡ ಅವೊಂಥರ ಕತ್ತೆರುಂಡು ನಾಲಯಿ ಐಕ್ ಪನ್ನಿ. ಒಂದೇ ನಮ್ಮ ಬೀಜನ ಪೂರ ದೆತ್ತದು ಕಪ್ಪು ದ್ರಾಕ್ಷಿ ಪಾಡ್ಗ. ಆತು ಕಪ್ಪು ದ್ರಾಕ್ಷಿ ಬೊಡ್ಚಿ ಐತ ಕಾಲು ವಾಸಿ ಯಾವು ನೆಟ್ಟಿದ ಒಂಜಿ ಕಪ್ಪುಂಡು ಆತು ಫುಲ್ಲು ಬೊಡ್ಚಿ ಅರ್ಧ ಕಪ್ಪು ದ್ರಾಕ್ಷಿ ಯಾವು. ಇಂಚನೆ ಪೂರ ಐತಲ್ಲ ಬಿತ್ತು ದೆತ್ತದ ನಮ್ಮ ಪಾಡ್ಗ. ಒಂದು ಬಿತ್ತು ಪೂರ ಸಪ್ರೇಟ್ ಮಲ್ತದ ದೆಪ್ಪುಗ. ತುಲೆ ಇತ್ತೆ ಪೂರ ದೆತ್ತೊಂಡೆ ಅನ್ನ ಇತ್ತೆ ಒಂದೇನು ನೀರು ಪಾಡಂದೆ ಕಡೆ ಓಡು. ನಮ್ಮನೆಕ್ ನೀರು ಪಾಡಿಯರ ಬಲ್ಲಿ ನೀರು ಪಾಡಂದೆ ಕಡೆಕ್ಕ ಕಡೆದು ಕೊಣತಾಯಿ ಬೊಕ್ಕ ಒಂದೇನು ಒಂಜಿ ಸ್ಟ್ರೈನರ್ಡು ಒಯ್ಟ್ಲ ನಮ್ಮ ಅವೇನೈತ ರಸ ದೆಪ್ಪೊಡು. ಖಾಲಿ ರಸ ಬೋಡಾಯಿನಿ ನಮಕ್ ನೆತ್ತ ಫ್ರೂಟ್ಸ್ದ. ತುಲೆ ಇಂಚನೆ ಐತ ಪೂರ ರಸನ ಪುಂಟುದು ದೆಪ್ಪಲೆ. ಇಜಿನ ಒಂಜಿ ಕುಂಟುಡ್ಲ ಆಪುಂಡು, ಇಜಿನ ಇಂಚ ದಾಲನ ಸ್ಟ್ರೈನರ್ ಇತ್ತಂಡ ಐಟ್ಲ ಆಪುಂಡು. ನಮ್ಮ ಇಂಚ ಅವೇನು ನೀಟಾದ ಐತ ಜ್ಯೂಸ್ ತೆತ್ತೊನ್ಗ ಫಸ್ಟ್. ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಚರ ಪ್ಲೀಸ್ ನಿಗ್ಲು ಸಬ್ಸ್ಕ್ರೈಬ್ ಆಯಲೆ. ಅಂಚನೆ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ. ತುಲೆ ನೆತ್ತ ಪಲ್ಪ್ ಎಂಚಾತನ ತುಲೆ ರಸ ಫ್ರೂಟ್ಸ್ದ ಪೂರ. ಅಂಚನೆ ನಮ್ಮ ನೀಟಾದ ಒಂದು ಪೂರ ಫ್ರೂಟ್ಸ್ದ ರಸನ ಆ ತೋಪುಗ ದೆತ್ತೊಂದುಲ್ಲೆಯಾನ. ನಿಕುಲ ಇಂಚನೆ ದೆಪ್ಪುಲೆ ನೀಟಾದ. ನಿಕ್ಲು ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ. ನಿಕ್ಲ ಲೈಕ್ ಕಮೆಂಟ್ ಎಂಕ್ ಮಸ್ತ್ ಪ್ರೋತ್ಸಾಹ ಮರ್ಪುಂಡು. ನಿಕ್ಲು ನಿಕ್ಲ ಪ್ರೋತ್ಸಾಹನ ಖಂಡಿತ ಕೊರ್ಲೆ ಎಂಕ್. ಯಾನ್ ನನ್ನೆಲ್ಲ ಬೇತೆ ಬೇತೆ ರೆಸಿಪಿನ ಮಲ್ತ ತೋಜ್ಪಾವೆ. ತುಲೆ ಇತ್ತೆ ಒಂದು ಆಲ್ಮೋಸ್ಟ್ ಆಂಡ್. ತುಲೆ ಈತ್ ಒಂದು ವೇಸ್ಟ್ ಒರಿಂಡು ಒಂದು ಬೊಡ್ಚಿ ನಮಕ್ ಒಂದು ದಕ್ಕೊಡಾತೆ. ಇತ್ತೆ ನಮ್ಮ ಐತ ಪಲ್ಪ್ ತೋಜವೆ. ತುಲೆ ಅವು ಫ್ರೂಟ್ಸ್ದ ರಸ ತುಲೆ ಅಡಿಟ್ ಒಂಜಿ ತೋಪುಡು ಸ್ಟೋರ್ ಮಲ್ತ್ ದೀವೊಂದೆ. ಇತ್ತೆ ನಮ್ಮ ಒಂದೇನು ಗ್ಯಾಸ್ಡ್ ಕೊದ್ಯವಡು. ತುಲೆ ತೆನ್ ಫಸ್ಟ್ ವರ ಮಿಕ್ಸ್ ಮಲ್ತೊನ್ವೆ. ಬೊಕ್ಕ ನಮ್ಮ ಗ್ಯಾಸ್ಡ್ ಕೊದ್ಯಾಗ ಯಾನ್ ಮೂಲು ಒವ್ವೇ ರೀತಿದ ಕಲರ್ ಪೂರ ಪಾಡೊಂದಿಜ್ಜಿ. ನಿಕ್ಲೆ ಬೋಡಾಂಡ ಕಲರ್ ಯೂಸ್ ಮಲ್ಪೊಲಿ, ಕೆಂಪು ಕಲರ್ ಪಾಡೊಲಿ. ಯಾನ್ ಮೂಲ್ದಾಲ ಕೆಂಪು ಕಲರ್ ಓಲ ಪಾಡೊಂದಿಜ್ಜಿ ಬೊಡ್ಚಿ ಪಂದ್. ನಮ್ಮ ರಿಯಲ್ ಒಂದು ಓ ಕಲರ್ ಬರ್ಪುಂಡ ಅವೇ ಇಪ್ಪಡಂದ್. ತುಲೆ ಇಂಚನೆ ನಮ್ಮ ಕೊದ್ಯದು ಒಂಜಿ 25 30 ನಿಮಿಷ ಬೋಡಾಪುಂಡು. ಇಂಚನೆ ಕೊದ್ಯವಡು ನಮ್ಮ ಮೀಡಿಯಂ ಫ್ಲೇಮ್ಡೆ ಕೊದ್ಯಂಡ ಆಂಡ್. ತುಲೆ ಇಂಚನೆ ಕೊದ್ಯರೆ ಸ್ಟಾರ್ಟ್ ಆವೊಂದು ಬತ್ತಂಡು. ಇಂಚನೆ ನೀರುಗಳು ಮಕ್ತೊಂದೇ ಇಪ್ಪುಲೆ ಅಡಿ ಪತ್ತರೆ ಪೂರ ಬುಡೊಡ್ಚಿ. ಇತ್ತೆ ಒಂತೆ ಬಬಲ್ಸ್ ಬರಿಯರೆ ಸ್ಟಾರ್ಟ್ ಆಂಡ್. ಅಂಚನೆ ಕೊದ್ಯೊಂದೇ ಇಪ್ಪಡ್. ನಿಕುಲು ಇಂಚ ಮಿಕ್ಸ್ ಹೊರ ಚೌಂಟುಡು ಅಡಿ ಬುಡ್ಪ ಒಂದೇ ಇಪ್ಪುಲೆ ಇಂಚ ತಳನು ಇಂಚ ಮಿಕ್ಸ್ ಮಲ್ತೊಂದೇ ಇಪ್ಪುಲೆ. ನಿಕ್ಲು ಒಂಜೊಳೆ ಕಲರ್ ಬೋಡಾಂಡ ಇತ್ತೆ ಚೂರು ಫುಡ್ ಕಲರ್ ಕೆಂಪುದ ಯೂಸ್ ಮಲ್ಪೊಲಿ. ಜಾಮ್ ಕೆಂಪು ಕಲರ್ ಇಪ್ಪುನು ಅಂಚ. ಯಾನ್ ಮೂಲು ಮಾತ್ರ ಪಾಡ್ದಜಿ ಬೊಡ್ಚಿ ಪಂದ್. ತುಲೆ ಇತ್ತೆ ಕೊದ್ಯೊಂದುಂಡು. ಇಂಚನೆ ನಮ್ಮ ಒಂಜಿ 25 30 ನಿಮಿಷ ಕೊದ್ಯೋಡು. ಅವು ಅಡಿ ಫುಲ್ಲು ಒಂಜಿ ಗಟ್ಟಿ ಒಂಜಿ ಹಲ್ವದ ಲಕ್ಕ ಬರ್ಪುಂಡು. ಬೊಕ್ಕ ಅಡಿ ಬುಡ್ಪುಂಡು, ತಳ ಬುಡ್ದು ಬರ್ಪುಂಡು. ಆತ್ನೆಟ ನಮ್ಮ ಇಂಚನೆ ಕೊದ್ಯೋಡು. ಇತ್ತೆ ತುಲೆ ಒಂದು ಕೊದ್ಯೊಂದುಂಡು. ನಮ್ಮ ಆತ್ಜಿ ನನನೆಕ್ ಸಕ್ಕರೆ ಪಾಡೋಡು. ಒಂತೆ ಸ್ವೀಟ್ ಬೋಡಾಪುಂಡು, ಜಾಮ್ ಪಂಡ ಸ್ವೀಟ್ ಇಪ್ಪೊಡು. ಅಂಚ ಐಕ್ ನಮ್ಮ ಸಕ್ಕರೆ ಪಾಡೋಡು ಆಪುಂಡು. ಇತ್ತೆ ತುಲೆ ಇಂಚ ಕೊದ್ಯೊಂದುಂಡು. ನಮ್ಮ ಇತ್ತೆ ಒಂಜಿ 3/4 ಕಪ್ ದಾತ್ ಸಕ್ಕರೆ ಮೂಲು ಪಾಡೋಡು ಇಂಚ ಕೊದ್ಯೊಂದು ಇಪ್ಪುನಗ. ತುಲೆ ಇಂಚ ನೀಟ್ ಪೂರ ಸೈಡ್ ಪೂರ ಪತ್ತುದಿನ ಬುಡ್ಪೊಂದು ನಿಕುಲು ಇಂಚ ಮಕ್ತೊಂದೇ ಇಪ್ಪೊಡು ಮಕ್ತೊಂದು ಇತ್ತಿಲಕ್ಕನೆ ಅವು ಫುಲ್ ನೀಟಾದ್ ಮಿಕ್ಸ್ ಆದ್ ಶೋಕು ನಿಕಲ್ನ ಜಾಮ್ ಬರ್ಪುಂಡು ಇತ್ತೆ ತುಲೆ ಮೂಲೆ ಮುಕ್ಕಾಲು ಕಪ್ ದಾತ್ ಸಕ್ಕರೆ ಪಾಡಿಯ ಒಂಜಿ ಮುಕ್ಕಾಲು ಕಪ್ ಯಾವು ಇತ್ತೆ ಮುಕ್ಕಾಲು ಕಪ್ ಸಕ್ಕರೆ ಪಾಡ್ದಲ ನಮ್ಮ ಅಂಚನೆ ಮಕ್ಪೊಡು ನಿಕುಲು ಮಕ್ತೊಂದು ಪೋಯಿಲಕ್ಕನೆ ಐತ ಕಲರ್ ಚೇಂಜ್ ಆಪುಂಡು ಬೊಕ್ಕ ಅವು ಒಂಥರ ಹಲ್ವದ ಲಕ ಗಟ್ಟಿ ಆವೊಂದುಲ ಬರ್ಪುಂಡು ನಿಕ್ಲೆಗ್ ಉಂದೇ ಕಲರ್ ಬೊಡ್ಚಿ ಎಂಕ್ಲೆ ಕೆಂಪು ಕಲರ್ ಬೋಡಾಂಡ ನಿಕ್ಲೆ ಪಂಡೆ ಆಲ್ರೆಡಿ ಕಲರ್ದ ಪೊಡಿಲ ಪಾಡೊನುಲಿ ಇತ್ತೆ ಒಂತೆ ಒಂದು ಕೆಂಪುಲ ಒಂಥರ ಬ್ರೌನಿಶ್ ತಲಕ ನಮಕ್ original colour brownish type ಬರ್ಪುಂಡು ಮಸ್ತ್ ಕೆಂಪು ಅತ್ತ್ ಒಂಥರ ಬ್ರೌನಿಶ್ ಬರ್ಪುಂಡು ತೊಂದರೆಜಿ ನಮಕ್ ಇತ್ತೆ ತಿನಿಯರೆ ದಾಯ್ತವರೆಂಡು ನಮ್ಮ ಫುಡ್ ಕಲರ್ ಆಯ್ನಾತ್ ಯೂಸ್ ಮಲ್ತುಜಿಂಡನೆ ಎಡ್ಡೆನೆ ತುಲೆ ಒಂದು ಡಾರ್ಕ್ ಆವೊಂದು ಪೋಂಡು ಇತ್ತೆ ಆತುಜಿ ನಮ್ಮ ಜಾಮ್ ನನ್ನಲ ಅಂತೆ ಪೊರ್ತು ಆವೊಡು ಇಂಚನೆ ನಿಕುಲು ಐತ ಬುಡ್ಪೊಂದು ಇಪ್ಪೊಡು ತಳನ್ ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ನಿಕುಲೊಂದು ಇಂಚ ಮಲ್ತೊಂದು ಇಪ್ಪುನ ಮಸ್ತ್ ರಟ್ಟುಂಡು ಮೇಯ್ಕ್ ಪೂರ ಜಾಗೃತೆಡ್ ಒಂತೆ ಇಂಚ ಮಗ್ಪುಲೆ ತುಲೆ ಇಂಚನೆ ಮಲ್ತೊಂದೆ ಇಪ್ಪುನ ತುಲೆ ಇತ್ತೆ ಒಂತೆ ಅಡಿ ಬುಡೊಂದು ಬತ್ತುಂಡು ತುಲೆ ನಮ್ಮ jam almost ready ಆವೊಂದು ಬತ್ತುಂಡು ಒಂದು ಜಾಮ್ ಬ್ರೆಡ್ ಚಪಾತಿ ದೋಸೆ ಒಯ್ಕ್ಲಾ ಪಾಡ್ದ್ ತಿನಿಯರೆಗ್ ಬಾರಿ ಖುಷಿ ಆಪುಂಡು ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಜಾಮ್ ಅಪಂಡ ದಾಯೆತಡ ನಮ್ಮ ಪೇಟೆರ್ದ್ ಕೊನಪುನೆರ್ದ್ ನಮ್ಮ ಇಲ್ಲಡೆ ಇಂಚ ಮಲ್ತುದು ತಿನೊಲಿ ಈ ಪ್ರತಿ ನಮ್ಮ ಇಲ್ಲಲ ಫ್ರೂಟ್ಸ್ ಪೂರ ಆಲ್ಮೋಸ್ಟ್ ಇಪ್ಪುಂಡೆ ಅಪಂಡ ವರ ದಾಯೆಗ್ ಇಂಚ ಜಾಮ್ ಮಲ್ತ್ ತಿನಿಯರೆ ಬಲ್ಲಿ ನಿಕುಲು ವರ ಸ್ಟೋರ್ ಮಲ್ತುದು ಫ್ರಿಡ್ಜ್ ಡ್ ಆಂಡಲ ದೀವೊಲಿ ಇಂಚಲ ದೀವೊಲಿ ಫ್ರಿಡ್ಜ್ ಡ್ ಆಂಡ ಒಂಜಿ ತಿಂಗೊಲು ಮುಟ ದಾಲ ಹಾಳಾಪುಜಿ ತುಲೆ ನೆತ್ತ ಕಲರ್ಲ ತುಲೆ ನಾರ್ಮಲ್ ಕಲರ್ ನೆಕ್ಕ್ ಯಾನ್ ಒವ್ವೆ ಫುಡ್ ಕಲರ್ ಪಾಡ್ದಿಜಿ ಆಂಡಲ ನೆತ್ತ ಕಲರ್ ಶೋಕ್ ಉಂಡು ಕಲರ್ ಒಂಥರ ಬ್ರೌನಿಶ್ ಬೊಕ ಒಂತೆ ಕೆಂಪುಲ ಬ್ರೌನಿಶ್ ಒಂತೆ ಮಿಕ್ಸ್ ಆದ್ ಉಂಡು ನಮಕ್ ನಾರ್ಮಲ್ ಕಲರೇ ಉಂಡು ತುಲೆ ನಮ್ಮ jam almost ready ಆಂಡ್ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ಪೊಡು ಆಫ್ ಮಲ್ಪೊಡ್ದು ತುಲೆ ಯಾನೊಂದು ಎಂಚ ಕನ್ಸಿಸ್ಟೆನ್ಸಿ ತೋಜಾವ್ ತುಲೆ ಒಂಜಿ ವಾಟಿಗ್ ನಿಗುಲ್ ಚೂರು ಪಾಡ್ಲೆ ಐತ ಕನ್ಸಿಸ್ಟೆನ್ಸಿ ತುಲೆ ನಿಕ್ಲೆಗ್ ಕರೆಕ್ಟ್ ಗೊತ್ತಾಪುಂಡು ಅವು ಅಂಚಿ ಇಂಚಿ ಪೋಪುಜಿ ತುಲೆ ಒಂಜಿ ಟ್ರಾನ್ಸ್ಪರೆಂಟ್ ಆದ್ ಬತ್ತುಂಡು ಅವು ಅಂಚಾಂಡ ನಮ್ಮ ಉಂದು ಜಾಮ್ ಆಂಡಂದೆ ಲೆಕ್ಕ ತುಲೆ ವಾವ್ ತೂನಗನೆ ಖುಷಿ ಆಪುಂಡು ಅಂಚನೆ ಮಸ್ತ್ ನಿಗುಲ್ ಪೇಟೆಡ್ ಕೊನತ್ತರ್ಡ ಎಂಚ ಇಪ್ಪುಂಡು ಅವೇ ಟೇಸ್ಟ್ ಬರ್ಪುಂಡು ಈ ಜಾಮ್ಲ ಇತ್ತೆ ನಮ ಯಾವ್ ಗ್ಯಾಸ್ ಬಂದ್ ಮಲ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ತಲ ಒಂತೆ ಪೊರ್ತು ಇಂಚ ತಿರ್ಗಾಯಿನಿ ದಾಯೆ ಪಂಡ ಇಜ್ಜಿಂಡ ಗ್ಯಾಸ್ ಬೆಚ್ಚ ಇಪ್ಪನಗ ಒಂಚೂರು ಅಡಿ ಪತ್ತುಂಡು ಇತ್ತೆ ನಮ ಒಂಜಿ ನಿಗುಲು ಒವು ಜಾರುಗ್ ಪಾಡುರು ಅವು ಜಾರುಗ್ ಉಂದೆನ್ ಪಾಡ್ಲೆ ಬೊಕ ಒಂಜಿ ಫ್ರೆಂಡ್ಸ್ ನಿಗುಲು ಒವು ಜಾರುನ್ ಸ್ಟೋರ್ ಮಲ್ಪುವರ ಪಾಡ್ದ್ ಆಯ್ನಾತ್ glass bowl use ಮಲ್ತುಂಡ ಎಡ್ಡೆ ಸ್ಟೋರ್ ಮಲ್ಪರೆ ಅವೆನ್ ನಿಗುಲು ಬೆಚ್ಚ ನೀರು ಕೊದಿಪ್ಪದು ಬೊಕ ಕ್ಲೀನ್ ಅವೆನ್ ಒಚ್ಚಿದ್ ಐಟ್ ಸ್ಟೋರ್ ಮಲ್ಪಲೆ ತುಲೆ ನಮ್ಮ jam fruit mix fruit jam ready ಆಂಡ್ ತುಲೆ ಏತ್ ಶೋಕ್ ಆತುಂಡು ಅಂಚನೆ ಸೇಮ್ ಫ್ಲೇವರ್ ನಮಕ್ ಪೇಟೆಡ್ ಎಂಚ ತಿಕ್ಕುಂಡ ಅಂಚನೆ ಆಪುಂಡು ಕಲರ್ ಮಾತ್ರ ಯಾನ್ ಪಾಡಂದಿನ ಅವು ಕಲರ್ ಬತ್ತುಜಿ ಚೂರು ಬ್ರೌನಿಶ್ ರೆಡ್ ಬತ್ತುಂಡು ಕಲರ್ ಬೋಡಂಡಲ ಯೂಸ್ ಮಲ್ಪೊಲಿ ಅಪಂಡ ದಾಯೆತಡ ನಿಗುಲು ಖಂಡಿತ ವರ ಟ್ರೈ ಮಲ್ತುದು ಎಂಚ ಎಂಚಾತುಂಡು ಎಂಕ್ ಖಂಡಿತ ಪನ್ಲೆ ನಿಕಲ್ನ ಒಂಜಿ ಕಮೆಂಟ್ ಲೈಕ್ ಮಸ್ತ್ ಎಂಕ್ ಒಂಜಿ ಇಂಪಾರ್ಟೆಂಟ್ ಖಂಡಿತ ಫ್ರೆಂಡ್ಸ್ ನಿಕುಲು ಒಂಜಿ ಕಮೆಂಟ್ಲ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಮಸ್ತ್ ಜನಕ್ ಶೇರ್ ಮಲ್ತ್ ನಿಗುಲು ಒಂಜಿ ಎಂಕ್ ಸಪೋರ್ಟ್ ಮಲ್ಪಲೆ ತುಲೆ ಫ್ರೆಂಡ್ಸ್ ಯಾನ್ ಇತ್ತೆ ಒಂಜಿ ಬ್ರೆಡ್ಗ್ ಒಂದು ಜಾಮ್ ಪಾಡ್ದ್ ತೋಜಾವೊಂದುಲ್ಲೆ ತುಲೆ ಸೇಮ್ ನಮಕ್ ದಾಲ ಡಿಫರೆನ್ಸ್ ಇಜ್ಜಿ ಆತೆ ಶೋಕು ಅಂಚನೆ ಟ್ರಾನ್ಸ್ಪರೆಂಟ್ ಆದ್ ನಮ್ಮ ಜಾಮ್ ಬತ್ತುದುಂಡು ತುಲೆ ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ನಿಕ್ಲು ಈ ಎನ್ನ ವಿಡಿಯೋ ತೂಯಿನೈಕ್ ನಿಕ್ಲೆ ಮಾತೆರೆಗ್ಲ ಮಸ್ತ್ ಧನ್ಯವಾದ ಅಂಚನೆ ನಿಗುಲು ಎನ್ನನ್ ಇಂಚನೆ ಸಪೋರ್ಟ್ ಮಲ್ತೊಂದೇ ಇಪ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮಸ್ತ್ ಜನಕ್ ಶೇರ್ ಮಲ್ಪಲೆ.